ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ಎಂಚ ಉಲ್ಲರ್ ನಿಕುಲ್ ಮಾತ ಸೌಖ್ಯತೆ ಯಾನಂತೂ ಸೂಪರ್ ಅದು ಒಳ್ಳೆ ನಿಕುಲ್ ಯಾನ ನಾಡೊಂದುಲ್ಲರೆ ಯಾನು ಓಲುಲ್ಲೆ ಪಂಡದು ಸಾರಿ ಇನಿ ಯಾನ್ ನಿಕ್ಲ್ನ ಎದುರುಗು ಬರಿಯರೆ ಆಪುಜಿ ಅಂಚ ಪಂದ ದಾಲ ಆತುಜಿ ಇಂಕ ನೆನಪೇ ಇಜ್ಜಿ ಸೆಲ್ಫಿ ವೀಡಿಯೋ ಮನ್ಪರೆ ಆಂಡಲ ಈ ಒಂಜಿ ವೀಡಿಯೋ ಮಂತೊಂದುಲ್ಲೆ ದಾಯ ಪನ್ನಗ ಇನಿ ಯಾನೊಂಜಿ ಮದ್ರಿಂಗಿದ ಆಯ್ತಗ ಪೋದಿತ್ತೆ ಅಕ್ಕಲ್ನ ಶಾಸ್ತ್ರ ತೂದು ಎಂಕೆ ಶಾಕಾಂಡ್ ನಮ್ಮ ಊರುಡೆ ಇತ್ತದು ಇಂಚಿತ್ನಲ ಒಂಜಿ ಶಾಸ್ತ್ರ ಉಂಡು ಪಂಡದು ಎಂಕೆ ಗೊತ್ತಿಜ್ಜಾಂಡ್ ನಿಕ್ಲೆಗ್ಲ ಕೆಲವರೆಗೂ ಗೊತ್ತಿಪ್ಪರೆ ಇಜ್ಜಿ ಐಕೋಸ್ಕರ ಯಾನಿ ಈ ವಿಡಿಯೋನ್ ಮಂತೊಂದುಲ್ಲೆ ಮೊಕುಲು ಇತ್ತೆ ದಾದ ಮಲ್ತೊಂದುಲ್ಲೇರ ಪಂಡ ಮುಹೂರ್ತದ ಕಂಬನ್ನು ಕಟ್ಟೊಂದುಲ್ಲೇರು ಎಂಕಲ ಪೊಸಾತಂದು ತೋಜಿಂಡು ಯಾನೀನಿ ಐತ ಮಲ್ಪರೆ ಬೈದಿನ ಮದಿಮಲ್ನ ಬಗ್ಗೆ ಪನೋಡೆ ಮೇರ್ನ ಪುದರ್ ಜ್ಯೋತಿ ಪಂಡದು ಮೆರೆಗ್ಯಾನ ಫಸ್ಟ್ ಮೇಕಪ್ ಮಲ್ದಿನಿ ಏಪ ಪನ್ನಗ ಮೆರ್ನ ಎಂಗೇಜ್ಮೆಂಟ್ ಆಯಿ ಬೊಕ್ಕ ಮುರಾಣಿ ಎಂಕ ಕಾಲ್ ಮಲ್ತ ಪಂಡೇರ ಪಂಡ ಲಾಸ್ಟ್ ಮಂತ್ ಅಕ್ಕ ಎಂಕ್ ಮದ್ಮೆಗ್ ಡೇಟ್ ಫಿಕ್ಸ್ ಆತನ್ ಮೇಕಪ್ಗೆ ಈರೆ ಬರೋಡೊಂದು ಆ್ಯಕ್ಚುಲ್ ಅದು ಎಂಕೊಂಡತೆ ಆ ಡೇಟ್ಗೆ ದಾದನ ಪುಣ್ಯಗ್ ಪಂಡ ಎಲ್ಲಂಜಿದ ಡೇಟ್ಗೆ ಪುಣ್ಯಗ್ ಬುಕ್ಕೆ ಆದಿಜ್ಜಾಡ್ ದೇವೇರ್ ದಿಕ್ಕಿಲೆಕ ಮೇರೊಂಜಿ ಬುಕ್ ಮಂದಿರ ದಾದನ ಎನ್ನ ಒಂಜಿ 12 ಬರೆತನದ ಅನ್ನ ಮೇರೆ ಗ್ಯಾನೇ ಮೇಕಪ್ ಮಲ್ಪೊಡು ಪಂದು ಆರು ಪನ್ನೀರಲ್ಲ ಅಂಚನೆ ಪಂತೇರು ಮೇಕಪ್ ಈರೇ ಮನ್ಪೊಡು ಉಂದು ಅಂಚ ಏನನು ಮದ್ರೆಂಗಿದ ಆಯ್ತಗ ಅರ್ನ ಮದಿಮೆಗ್ ರಿಸೆಪ್ಷನ್ಗೆ ಬುಕ್ ಮಲ್ದೇರು ಎಂಕು ಖುಷಿಯೋ ಖುಷಿ ಏತು ಪಂಡಲ ಎನ್ನ ಫಸ್ಟ್ದ ಎಂಗೇಜ್ಮೆಂಟ್ ಬ್ರೈಡ್ ತಮೇರು ಯಾನ ಜಾಸ್ತಿ ಪಾತೆರಿಯರೆ ಪೋಪುಜಿ ನಿಕುಲು ಈ ವಿಡಿಯೋನ ತೂ ಒಂದು ಬಲೆ ಲಾಸ್ಟ್ಗೆ ತಿಕ್ಕು ಯಾವಂದ
ಮದಿಮಲೆನ ಮೋನೆ ತೂನಗ ದಾದನ ಟೆನ್ಷನ್ ಡಿತ್ತಿಲೆಕ ತೋಜುಂಡತೆ ಅಂದತೆ ನಿಕಲ್ನ ಮೈಂಡೆಡ್ ಲವ್ವೇ ಬಲ್ತೊಂದುಂಡತೆ. ವಿಷಯ ಈತೆ ಮಂಡೆ ಬೆಚ್ಚ ದಯೆ ಪನ್ನಗ ಆಜರೆ ಅನಗ ಅರ್ನ ಪೂರ ಶಾಸ್ತ್ರ ಮುಗಿದ ಅರ್ ಮೇಕಪ್ಕು ಕುಲ್ಲೊಡಿತ್ತನು. ಎಡಮ ಗಂಟೆ ಅನಗ ಅರೆನ ಯಾನು ಬುರ್ದು ಕೊರೊಡಿತ್ತನು. ಬಟ್ ಮೂಲು ಎಡಮ ಗಂಟೆ ಮುಟ ಶಾಸ್ತ್ರ ಮುಗಿದಿತ್ತಜಿ. ಶಾಸ್ತ್ರ ಮಸ್ತ್ ಇಂಪಾರ್ಟೆಂಟ್ ಅತೆ ಏತು ಪಂಡಲ ಅಂಚ ಮೊಕುಲು ನನ ಎಂಕ್ ಮೇಕಪ್ ಮಲ್ಪರ ಟೈಮ್ ಕೊರ್ಪುಜೆರು ಪಂಡದು ಮಂಡೆ ವೆಚ್ಚ ಮಂತೊಂದಿತ್ತೇರಿ. ಯಾನ್ ಮದಿಮಲ್ಲೆಡ ಪಂದಿತ್ತೆ ಅಟ್ಲೀಸ್ಟ್ ಎಂಕ್ 1.5 ಗಂಟೆ ಟೈಮ್ ಕೊರ್ಲೆ ಇರೆಗ್ ಪರ್ಫೆಕ್ಟ್ ಹೇರ್ ಸ್ಟೈಲ್ ಬೊಕ್ಕ ಮೇಕಪ್ ಮಂತದು ಕೊರ್ಪೆ ಪಂದ್ ಮೂಲು ಟೈಮೇ ಇಜ್ಜಿ. ಆಂಡಲ 6ನೇ ಏರ ಮೆಗ್ಗೆ ಬತ್ತದ ಪಂಡೆರ ಅಕ್ಕ 9 ಗಂಟೆದೊಲೆ ಮನ್ಪುಲೆ ಪ್ಲೀಸ್ ಪಂದ್. ಯಾನ್ ನಂಬಿನ ಅಪ್ಪೆಗೆ ಕೈ ಮುಗ್ಗಿಯೇ ತಾಪುಂಡು ಆತ ಸ್ಪೀಡ್ ಮೇಕಪ್ ಮಲ್ಪರೆ ಶುರು ಮಂತೆ. ಜಸ್ಟ್ 45 ಮಿನಿಟ್ಸ್ ಈ ಒಂಜಿ ಫೈನಲ್ ಲುಕ್ಕುನು ಕನದೆ ನಿಕುಲ್ ನಂಬರ ಉಡುಪರ ಗೊತ್ತುಜಿ. ಯಾನು ಒಟ್ಟಿಗೆ ಮೇಕಪ್ ಮಂದಿನಿ ಅವಳ ಎಂಚ ಮಲ್ದೆನ ಎಂಕೇ ಗೊತ್ತುಜಿ ಸತ್ಯ ಪನ್ಪೆ. ಈ ಒಂಜಿ ಫೈನಲ್ ಲುಕ್ಕು ನಿಕ್ಲೆಗೆ ಎಂಚ ತೋಜೊಂದುಂಡು ಪಂಡ ಎಂಚ ಆತಂಡು ಪಂಡದ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಂತ ಪನಿಯರ ಮಾತ್ರ ಮದ ಪೊಚ್ಚಿ. ನಿಕ್ಲೆಗೆ ಈ ಎನ್ನ ವಿಡಿಯೋ ಇಷ್ಟ ಆಂಡತೆ ಇಷ್ಟ ಆದಿತ್ತನ್ನಾಡ ಈ ವಿಡಿಯೋನ ಲೈಕ್ ಮನ್ಪ್ಲೆ ಅಂಚೆನೆ ಈ ವಿಡಿಯೋ ನಿಡೆಗೆ ಮುಕ್ತಾಯ ಮಂತೊಂದುಲ್ಲೆ. ನಿಕ್ಲೆಗೆ ನೆಕ್ಸ್ಟ್ ಟೈಮ್ ಕುಡೊಂಜಿ ವಿಡಿಯೋ ತಿಕ್ಕುವೆ ಅದನೆಟ ನಿಕ್ಲೆಗೆ ಮಾತರೆಗ್ಲ ಟಾಟಾ ಬಾಬಾಯ್ ಟೇಕ್ ಕೇರ್. ದಾಲಪಲ್ನೆ ಮದಿಮಲ್ ಬಾರಿ ಪೊರ್ಲು ತೋಜೊಂದುಲ್ಲೆರತ.